ತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿ ಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ಬೋರಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿ ಪುಲೆ ಬಲೆ ತಲಿ ಪಾಲೆ ಪಪಾ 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 ಬಲೆ ತಲಿ ಪಾಲೆ ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ ಒಟ್ರಾಸಿ ಮ್ಯಾನ್ ಎಂಗ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತಲಿ ಬೋರ್ಡು ಪಂದ್ ಬಾರಿ ಆಸೆಡ್ ಇತ್ತರಿಯೇ ಆತನಾಗ ಬಲೆ ತಲಿ ಪಾಲೆ ತುಯರಿಯೇ ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ತೆಲಿತದ ಕೂಲಿರಟೆಲಿಯೇ ಬಲೆ ತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿ ಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ಬೂರಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿ ಪುಲೆ LOL, laugh out loud. Bale teli pale scream and shout. It's our town, it's going down. Yakla kudla, you know what it is. ಬಲೆ ತಲಿ ಪಾಲೆ ಪಪಾ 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 ಬಲೆ ತಲಿ ಪಾಲೆ ಬಲೆ ತಲಿ ಪಾಲೆ ಪ್ರಿಯಾಜ್ ಓನ್ಲಿ ಬಲೆ ತಲಿ ಪಾಲೆ ವಾಟ್ ಅ ಕಾಮಿಡಿ ಬಲೆ ತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿ ಪುಲೆ ಶಾಸ್ತ್ರವು ಶ್ರೀ ಭೂತಾನಾಥೇಶ್ವರ ದೇವಸ್ಥಾನದ ಟ್ರಸ್ಟ್ ಗುರುಕಾರೆ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಅಂಜನೆ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಮಕ್ಕಳ ಇನಬುಲ್ಲ ಮುತಾಲಿಕೆಡು ಮೂರ್ದು ಬರೋದಪ್ಪನ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ನಾಲ್ಕು ನಿಕಲಿನ ಮಾತಿಲನ್ನು ಮೋಕೇಡು ಎದುಕರೊಂದುಲೆ ಬಂದುಲೆ ಈ ಒಂದು ಲೇಸಿಡ್ಲ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತೀನಿ ಕೇನ್ ಪ್ರಾಪರ್ಟೀಸ್ ಉಡುಪಿದ ಕಲ್ಸಂಕದ ಕೈತಾಂಡ ಆಶಯನ ಪನ್ಪಿಚ್ಚಿದ್ದಿನ ಪೊರ್ಲು ಗಂಟದ ಇಲ್ಲಲೇನ ಗೊಂಚಿಲಿನ ನಕುಲು ನಿಕಲೆಗಾತ್ರ ತಯಾರು ಮಲ್ತು ಕೊರೊಂದುಲೇರ ಅಂಚನೆ ಮಮಲ್ಲ ಬಲಕೂಟ ದಿನ ಕುಲಿಯರಿಂದ ಪಂಡ ಮಾಜಿ ಸಚಿವರನ್ನ ಕೃಷ್ಣಜ ಪಾಲೆಮಾರ್ ಮೇರ ಮುತಾಲಿಕೆದ ಬರವುದಂಗನ ಬರವುದ ಸಾಲೆ ಕಲ್ಪ ಬರವುದ ಜೋಕ್ಲಿಗೆ ಗೇನದ ಅಮೃತನು ಪಟ್ಟು ಫಸೆರೊಂದು ಚಿತ್ತಿನ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚನೆ ಸಿಟಾಡಲ್ ಡೆವಲಪರ್ಸ್ ಅಂಚನೆ ಒತ್ತುಡು ಸಾಕಾರ ಕೊಡ್ತಾರೆ ಅರುಣ ಮಸಾಲಾ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮಲಾಯ್ಕಾದಿ ಸಾರಿ ಶಾಪೆ ಮರ್ಗಿಲ್ಡ್ ಸಾಕಾರ ಕೊಡ್ತಾರೆ ವಿಕೆ ಫರ್ನಿಚರ್ಸ್ ಎಆರ್ಡಿ ರಿಷಿ ಹಾರ್ಡ್ವೇರ್ಸ್ ಅಂಡ್ ಇಂಟೀರಿಯರ್ಸ್ ಅಂಚನೆ ರೋಹನ್ ಕಾರ್ಪೊರೇಷನ್ ರಾಯಲ್ ಗ್ರೂಮ್ ಮ್ಯಾಂಗ್ಳೂರ್ ಬರ್ತ್ ಬಿಯಾಂಡ್ ಯೂನಿಟಿ ಹಾಸ್ಪಿಟಲ್ ಭಾರತ್ ಸೆಲೆಬ್ರೇಷನ್ ಅಂಜನೆ ಕಸ್ತೂರಿ ಕೆಟಿ ಸ್ಪೆಷಾಲಿಟಿ ಡಿಸ್ಕೌಂಟ್ಸ್.com ಜೆಪಿ ಲೈಟ್ಸ್ ಅಂಡ್ ಇಂಟೀರಿಯರ್ಸ್ ಮಕ್ಕಳಿಗೆ ಮಾತಾಡಕ್ಲ ಸೋಲ್ಮೇನ್ ಪನ್ನೊಂದು ಬಂದುಲ ಇತ್ತೆ ನಮ್ಮ ದುಂಬದಿ ಕಡೆ ಕುಸಾಲ್ದ ಯಜ್ಞನು ಪತ್ತೊಂದು ಬರಲೇರು ಕುಸಾಲ್ನ ಕಂತದ್ದು ದೊರ್ಪರೆ ಉಲ್ಲೇರು ನಮ್ಮ ಜವನೇರು ಮಿಜಾರ್ ವಿಚಾರದಾದ ಪಂಡ ಬಾರಿ ಒಂಜಿ ಪೊರ್ಲುದ ಪಾತೆರ ಸಾರ್ವಕಾಲಿಕ ಶ್ರೇಷ್ಠ ಹಾಸ್ಯ ಕಲಾವಿದೆ ಆದಿತ್ಯನ ಚಾರ್ಲಿ ಚಾಪ್ಲಿನ್ ಮನ್ಪೇರು ಚಾರ್ಲಿ ಚಾಪ್ಲಿನ್ ನಂಗೆ ಮಾತಾಡಕ್ಲ ಗೊತ್ತಿತ್ತಿನ ವಿಶ್ವದ ಶ್ರೇಷ್ಠ ಕುಸಾಲ್ದ ಕಲಾವಿದೆ ಯಾರು ಪಾತೆರ ಅನ್ಪೇರು ಎನ್ನ ಬದುಕಿಡ್ಲ ಒಂಜಾತ್ ಬೇನೆ ಬೆಸರು ಬರ್ಪುಂಡು ಯಾಲ್ನ ಬುಲಿಪೆ ಅಂಡ್ ಯಾನ್ ಬುಲಿಪುರಂಚಿತ್ತಿನ ಪೊರ್ತುಡು ಬಾನ ಕೊಡಿಡ್ದು ಬರ್ಸ ಬೂರಾಡು ಬಂದ ಬೈಕ್ವದೆ ಪಂಡ ಎನ್ನ ಕಣ್ಣಿಡು ಜತ್ತಿನ ಕಣ ನೀರು ಬರ್ಸದ ನೀರ್ದ ಒಟ್ಟಿಗೂ ಒಚ್ಚಿದು ಪಾಡು ಬೇತಕಲೆ ತೋಜಂದಿಲೆಕ್ಕ ಅವಡು ಒಂದು ಕಲಾವಿದರ್ನ ಬದುಕು ಬಂದುಲೆ ಪಂಡ ಕಲಾವಿದರ ರಂಗದ ಕಲಟ್ಟು ರಾಜಾದ ಮೇರೆ ಪೇರು ಅತ್ತಂದಾಂಡ ಕೇಡಿಯದು ಅಭಿನಮಲ್ ಪೇರು ಅತ್ತಂದಾಂಡ ಬಾರಿ ಐಸಿರದ ಲೆಕ್ಕ ಅಭಿನಮಲ್ ಪೇರು ಬಾರಿ ಕಾಸ್ದ ಲೆಕ್ಕ ಮಲ್ಲಾಯ ಲೆಕ್ಕ ಅಭಿನಮಲ್ ಪೇರು ಅಂಡ ಅಕಲ ಪಿರೋದ ಬದುಕೆ ಬೇತೆಪ್ಪುಡು ವೇದಿಕೆದ ಮರ್ಗಿಲ್ಡು ಪುಂಚಿತ್ತಿನ ಅಕಲ ತುತ್ತೈತದ ಅದೇ ದಾದಂಡ ನಮ್ಮ ಗ್ರೀನ್ ರೂಮ್ ಒಂದು ದಾದ ಪನ್ಪನ ಅಲ್ಪ ಕಲಾವಿದರ್ನ ಬದುಕೆ ಬೇತಂಡು ಅಂಚಿತ್ತಿನ ಕಲಾವಿದರ್ನ ಬದುಕು ಎಂಚ ಉಪ್ಪುಡು ಪನ್ಪಿನೇನು ಕುಸಾಲ್ದ ಹೊರಟು ಮಡೆದು ಕೊರೆ ಬರೋಲೇರು ನಮ್ಮ ಜವನೇರು ನಿಜ ಸೇರ್ದಿನ ಮಾತಾ ಕಲಾಭಿಮಾನಿಲೇನು ಮೋಕೆಡೆತ್ಕೊನೊಂದು ನನ್ನ ಒಂತೆ ಪೊರ್ತುಡು ನಿಕ್ಲು ನಿರೀಕ್ಷೆಡ್ ಕಾತೊಂದು ಪುನಃ ಬರವುದ ಸರದಾರೆ ಶ್ರೀ ಬಾಲಕೃಷ್ಣ ಶೆಟ್ಟಿ ತೋಡಾರು ಬರದ ನಿರ್ದೇಶನ ಮಲ್ದಿನ ನಮ್ಮ ಜವನೇರ್ ಮಿಜಾರ್ ತಂಡದ ಪ್ರಬುದ್ಧ ರಂಗ ಕಲಾವಿದರು ಗುಬ್ಬು ತೋಜೋನ ಸ್ವಲ್ಪ ತೊರ್ಮನೆ ಪ್ರಯೋಗದ ಈ ವರ್ಷದ ಸೂಪರ್ ಹಿಟ್ ನಾಟಕ ಕೊಡೆ ಮಡ್ಪುಲೆ ಯುವದ ಬಾಲ ತೇಜಸ್ವಿನಿ ಅಧ್ಯಕ್ಷ ಪಿಕ್ಚರ್ದ ಪದ್ಯಗು ನೃತ್ಯ ಮಲ್ಪರ ಥಾಯರದೊಂದರೆ ಜೋರಾಯಿನ ತಾಟದ ಒರಟು ಈ ರಂಗ ಚಾವಡಿಗೆ ಎತ್ಕೊಂಡ ವಾ ರೆಸ್ಪೆಕ್ಟ್ ವಾ ತಾಟಿ ಪೋಯ್ ವರ್ಷ ಇತ್ತು ಜಿ ಖಾಲಿ ಒಂಜಿ ಅಧ್ಯಕ್ಷ ಆಯ್ನಿ ವಾ ರೆಸ್ಪೆಕ್ಟ್ ವಾ ತಾಟಿ ತಾದಿ ನಡಪರಂಡ ಜವನೇರ್ ಪುರ ಸಿಲ್ಲಿ ಪಾಡ್ನು ಕ್ಲಾಪ್ ಬಟ್ಟುನು ಸಿಲ್ಲಿ ಪಾಡ್ನು ಕ್ಲಾಪ್ ಬಟ್ಟುನು ವಾರ ಇತ್ತ ಸುರೋಪಣಣ್ಣ ನಾನು ಒಂತೆ ಬರ್ತು ಯಾನ್ ಜವಾಬ್ದಾರಿ ಇದ ನಾಟಕ ಬಲೆ ಬಲೆ ಕುಲೆ ಏಯ್ ಕುಲೆ ಏತ ಅಧ್ಯಕ್ಷ ಅಂಡಲ್ಲ ಮೊಲ್ನ ಒಂಜಿ ಕಾಟ ತಪ್ಪುಜಿ
24 ಗಂಟೆ ಫೋನ್ ಮಾಡಿ ತಂದು ಪೋಲು ಹಲೋ ರಾಜಾ ದೇ ಹಾ? ಫಂಕ್ಷನ್ ಗದ್ದೆತ್ತು ನಿನ್ನ ಹೊಸ ಡ್ರೆಸ್ ಹೊಸ ಡ್ರೆಸ್ ವಿಷಯ ಪಾತ್ರನೇ ಬರ್ತಿ ವಾ ರೆಸ್ಪೆಕ್ಟ್ ವಾ ಏನ ಹೊಸ ಚಡ್ಡಿ ಮೂಲೆ ಒರಿದಂಡು ಮರ್ಯಾದಿ ಬೋತು ಅವೇ ತಾದಿಡು ಜವನೇರ ಆ ನಮ್ಮನೆ ರೆಸ್ಪೆಕ್ಟ್ ತಾಟಿ ಬಿಡ ಕೊರೊಂದಿತ್ತೀನಿ ನಾನೊಂತ ಜಾಗ್ರತೆ ಬಿಡು ಅವಳು ನಾಟಕ ಶುರುವಾರೆ ಅಂಡ್ ನೆಕ್ಕಲು ನನ್ನಲ್ಲ ಗ್ರೀನ್ ರೂಮ್ಗೆ ಬೈಜ ಒಡೆ ಅಲ್ಲ ಈತ ತಡ ಅಂಡಲ್ಲ ಬರ್ಪಿಂತಲ್ಲ ಮದ್ಮೆದಿಲ್ಲ ಬತ್ತಿಲೆಕ್ಕ ಓಯ್ ಬೇಗಳೆ ಹಾ ಬನ್ನಿ ಖುಷಿ ಏನ್ ಗ್ರೀನ್ ರೂಮ್ ಬಿತ್ತು ಲ್ಯಾಂಡ್ ಐನ್ ಹತ್ರ ಜಸ್ಟ್ ಲ್ಯಾಂಡ್ ಐನ್ ಹತ್ರ ಯಾ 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 ಗ್ರೀನ್ ರೂಮ್ಗೆ ಬರ್ಬನಾ ಓ ಮೈ ಗಾಡ್ ಯು ಆರ್ ರಿಯಲಿ ವೆರಿ ಸ್ವೀಟ್ ವಾಟ್ ಆರ್ ಯು ಸೇಯಿಂಗ್ ರಿಯಲಿ ಓ ಮೈ ಗಾಡ್ ರಿಯಲಿ ಹಾ ಓಕೆ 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 ರಿಯಲಿ ನನ್ನ ಒಂತೆ ಪರ್ತು ಬುರ್ದು ನಾಟಕ ಶುರು ಆಪುಂಡು ಎರಡ ಅಭಿಮಾನಿಡ ಪೊಣ್ಣು ಪೊಣ್ಣು ಪೊಣ್ಣ ಹಾ. ಒಲ್ತಾಲೆ ಇದುವೇ ಊರ್ದಲ್ಲಿ ಒಂದು ಗುರ್ದಲ್ಲ ಹಾ. ಅಧ್ಯಕ್ಷ ಬಾಲಣ್ಣನ ಗುರ್ತೊಂಡಕೇನು ಒಂದ್ ನಿಮಿಷ ಕೇನ್ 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 ಅಧ್ಯಕ್ಷರು ಬಾಲಣ್ಣೆ ಹಾ ಪರಿಚಯ ಉಂಡಿಗೆ ಪರಿಚಯ ಉಂಡ ಉಂಡು ಉಂಡು 6 ಜನ ಎಂಚ ಬಂದು ಒಂಚೂರು ಲೌಡ್ ಸ್ಪೀಕರ್ ಇದು ಕೇನ್ ಪಾವ ಎಂಕ್ ಆರ್ ಯು ಶೂರ್ ಯಾ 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 ಆಯ್ ಬರಿಟೆ ಉಲ್ಲೆನ ಮಲ್ಲ ಲಾಟ್ ಪೊಟಿಯೆ ಮಲ್ಲ ಪೊಣ್ಣು ಮರ್ಲೆ ಮಲ್ಲ ಮೂಸೆಲೆ ಆಯ್ ಮುಟ್ಟುಡು ಹಾಕೊಡು ಏಪಲ ದೊಲ್ಲೆ ಜಪ್ಡ ಒಂದೇ ಇಪ್ಪುವೆ ನಟ್ಟು ನೈ ಮೂಜಿ ಕಾಸೆ ಮಟ್ಟಿಂಗೆ ಮ್ಯೂಟ್ ಮಾಡಿ ಯಾವ ಯಾವ ಚೂರು ಚೂರು ಬಟ್ ಬಟ್ ಯಾವ ಎಂಕೆ ಯಾವ ಖುಷಿ ఒక ఫోన్ వాళ్ళు బై గ్రీన్ రూమ్ ಬರ್ಬೋದಾ ఒక ಚಲ್ ಡಿಪ ದಿಪ ಅಲೆಗ್ ಒಲ್ಲ ಕನ್ಫ್ಯೂಸ್ ಅದುಪ್ಪೊಡು ಅವು ಎನ್ನ ಮಿತ್ತದಿಲ್ಲದ ಬಾಲಣ್ಣೆ ಒಂದು ತಂಚನೆ ಪೊಣ್ಣಲೆ ಪುರ ಒಂದು ನಮೂನೆ ಮಲ್ ತೂಪೇರು ಬೊಕ ಎಂಕ್ ವಾ ರೆಸ್ಪೆಕ್ಟ್ ವಾ ಮರ್ಯಾದಿ ಇರೆಗ ರೆಸ್ಪೆಕ್ಟ್ ಅಂದ್ ఒక మురనియర్ పన్పునే కంటే బస్సు టొంజి పుంజోడ సరి పెట్టి తిండర్ಗೆ ಐಟಿ ಅನ್ನದಲ್ಲ ತಪ್ಪಿಜ್ಜಿ ಮೊರನೆ ಅನ್ನ ಗಾಡಿ ಹಾಳ ಅಂಡಿಂದು ಯಾನು ಬಸ್ಸಿಡ್ ನೇಲೊಂದು ಬತ್ತೀನಿ ಬಸ್ಸಿಡ್ ಮಸ್ತ್ ರಶ್ ಇತ್ತುಂಡು ಕಂಡಕ್ಟರ್ ವರನೆ ಬ್ರೇಕ್ ಮಾಡಿ ಕಂಡಕ್ಟರ್ ಬ್ರೇಕ್ ಮಾಡಿ ಡ್ರೈವರ್ ಅತ್ತೀವಿ ಆಯ್ನೆ ಡ್ರೈವರ್ ಬ್ರೇಕ್ ಮಾಡಿ ಯಾನು ಸೀದಾ ಪೋದು ಪೊಂಜೋನ ಬಿತ್ತು ಬೂರಿಯ ಪೊಂಜೋ ಗರ್ವೋಡು ಇಂಚ ತೂದು ಪನ್ನೀನ ಗೊತ್ತುಂಡ ಈರು ದಾಲ ಎಡ್ಡೆ ಮಲ್ ತೊಂದಿದ್ದಾರೆ ಐ ಕೀರ್ದಾದ ಬಂಡಾರ ಈತ ರಶಿಡ್ ಈತೆ ಮಲ್ಪರ ಹಾಪಿನಿ ಮ್ಯಾಡಮ್ ಬಂಡರ್ ಐದು ದಾದಂಡಿ ಅದೇ ಗೊತ್ತು ಒಂಜಿ ಕೆಪ್ಪದಂಡೆ ಬೂರ್ದುಂಡು ಆಂಡ ಫಸ್ಟ್ ಟೈಮ್ ಎನ್ನ ಕೆಪ್ಪದಂಡೆ ಪೆಟ್ಟು ಬೂರ್ನ ದುಂಬು ಬೆರಿಕು ಬುರೊಂದಿತ್ತು ಇದೆ ಮಂಡ ಸಮೊಂಡಜ್ಜ ಡೈ ಮಂಡ ಸಮೊಂಡಜ್ಜ ಒಂಚೂರು ಆಲೋಚನೆ ಮಲ್ಪಡೆ ಪೊಣ್ಣುಳ್ಳ ಪಾತ್ರ ಒಂಚೂರು ಆಲೋಚನೆ ಮಲ್ಪಡು ಏನಂತೂಲೆಗೆ ಈತ ನಾಟಕ ಮಲ್ತಂದು ಮಸ್ತ್ ಪಾಪ್ಯುಲರ್ ಆತ ಪೊಣ್ಣುಲೇನ ಪಿರಾಡಿ ಬರ್ಪಡು ಇಂಚ ಡ್ರೆಸ್ಸಿಂಗ್ ಮಲ್ತಂದು ಪಡು ಕೂಲ್ ಅದು ಪೋಡು ಇಂದ ಇತ್ತದ ಪೊಣ್ಣುಲು ನಿಕಲಕ್ಕ ಎದುರ್ದ ಡ್ರೆಸ್ ತೂದು ಲವ್ ಮಲ್ಪೇರು ಆಬ್ವಿಯಸ್ಲಿ ಹೊರ ನಿಕಲ್ ನಾ ರೂಮ್ ಒಪ್ಪೋದು ನಿಕಲ್ ಕಾಂಡೆ ಕೂಲ್ದೆಕ್ಕು ನಾ ಬ್ರಷ್ ಇಲ್ಲ ಬೊಕ ಚಡ್ಡಿಲ್ಲ ತೂಡು ಬೊಕ ಜೀವಮಾನ ನಿನ್ನ ಪಿರ ಬರಾಯರು ಇರೆಗೆಂಚ ಗೊತ್ತು ಯಾನ್ ಮೊರನೆ ಅರ್ಜೆಂಟ್ ನಿನ್ನ ರೂಮು ಬತ್ತಿತ್ತ ಅವನ ತುಪ್ಪಡಿ ನಾಟಕ ಏತ ಬರ್ತಾವ ಸುರು ನಾಟಕ ಶುರು ಪೋದು ಮೇಕಪ್ ಮಲ್ಪರ್ಯ ಏಯ್! ಏನ ಬೇರೆ ನೆರ್ಪುನೇರಗೆ ನೆರ್ಪುನೇರಗೆ ಮೇಕಪ್ ಮಲ್ಪ ಪಾತ್ರನಗೆ ಎದುರು ಉಂತೊಂದಿನ ಜನೇರಂತ ಓಡ್ ಗೊತ್ತಾಣದ ಅಯ್ಯಯ್ಯ. ಏ ಹೆಚ್ಚಿನ ಯಾಂದ ಲಾಟ್ ಕೊಟ್ಟು ನರಮನತ್ ಗೊತ್ತಾಣದ ಹಾ. ಒಂಚೂರು ಅಂದಾಜು ಮಲ್ಪೋಡು ಅಂದ ಗೊತ್ತಾಣದ ಹ್ಮ್. ನಿನ್ನ ಬೇಲೆ ಮಲ್ಪಿ ಹೆಸರು ಎಂಕ ಬಂಡ್ರ ಬತ್ತಿ ಅಧ್ಯಕ್ಷಗೆ ನೆರ್ಪುನ ಪೋಯ್ ವರ್ಷ ಎಂಚ ಇತ್ತೆ ಉಂಬೆ ಮೂಲ್ ಬತ್ತದು ಲೇ ಬಾಲಣ್ಣ ಒಂಜಿ ನಾಟಕೊಡು ಚಾನ್ಸ್ ಕೊರ್ಲೆ ಓವ್ರೊಲ್ಲ ಅವಿಯೇ ನಟ್ಟು ನೆನಲವು ಓವ್ಲು ಹೆಚ್ಚಿನ ಪುನಃ ಅಂಡ ಅವಿಯೇ ಒಂಜಿ ಕೊರ್ಲೆ ಚಾನ್ಸ್ ದಮ್ಮ ಇರದ ಕಾರ್ ಬತ್ವೆ ದಾದಾ ಫ್ಲಾಶ್ ಬ್ಯಾಕ್ ಏನ ಫ್ಲಾಶ್ ಬ್ಯಾಕ್ ಮುಲ್ ಒಂಜಲ್ ಅರೇಂಜ್ಮೆಂಟ್ ಉಂಡೆ ನೀರು ಒಂಡಿ ಸೋಡದ ಬಾಟ್ಲು ಉಂಡೆ ತಿಂಡಿ ಒಂಡಿ ಚಾ ಒಂಡಿ ಒಂಡಿ ಐಕ್ ಮಾತಾ ತೂದಿದ್ ಆ ಲೇಡಿ ಆರ್ಟಿಸ್ಟ್ ರಮೇಶ್ ಒಲ್ಲೆ ಆಯ್ ಫೋನ್ ಮಾಡಿ ಇತ್ತ ಬರ್ಬೇಕು ವಾ ಫೋನಿ ಓಲ್ಲೆ ಲೇಡಿ ಆರ್ಟಿಸ್ಟ್ ರಮೇಶ್ ಪನ್ಲೆ ರಮೇಶ್ ಒಲ್ಲೆ ಪಾತೆರ್ಲೆ ಯಾನಿ ರಮೇಶ್ ಮರ್ಲ
ಮರ ನಿಕ್ ಈ ಮುಸುಂಡು ಮಾತೊಂದು ಬರ್ಬಂದು ಮರಲ ನಿಕ್ ನಿಕ್ಕ ಏತ್ ಸರ್ತಿ ಬಂತೆ ಮೇಕಪ್ ದಂತ ಮುಸುಂಟು ನೀರಾಗಲ್ಲ ತೋಜ ಹೊತ್ತಿ ಜೋಕಲ್ ಪೊಡಿವೇರು ಮೇಕಪ್ ಮಲ್ಪ್ಯಾ ಈ ಸೊತ್ತು ಒಂಜಿ ಹೊಸ ಸ್ಟೈಲ್ ಎಂಟ್ರಿ ಕೊಡ್ತು ನಿಕ್ಲಿಗೆ ಒಂಜಿ ಪೋಡಿಗೆ ರೆಟ್ಟಾಗಂದು ನೀನು ಮಾರ ಎಂಕ್ ಪೋಡಿ ಏಜಿ ಮಾರ ನಿಕ್ಕಲು ನಿನ್ನ ಮುಸುಂಟು ನೆಂಕಲೆ ಪೋಡಿಯಾನು ಪೋತ್ ಕುಲಿಯಾ ಪುಲ್ಲಿಯ ದಾದೆ ಅವಸ್ಥೆ ದಾದೆ ಮೇಕಪ್ ಮಲ್ಪೆ ನಾಟಕ ಶುರುವಾರ ಮರ ಹೆಂಗ್ ಗೊತ್ತು ನಾಟಕ ಶುರುವಾರ ಯಾನ್ ಮೇಕಪ್ ಹೆಂಗದಲ್ಲ ಪಾತ್ರ ಅಲ್ಲಿ ಈ ಬಂಗೋಡ್ಲ ಮೂಲ ಮಂಡೆ ಬೆಚ್ಚಡುಪನ ಮೊಲ್ನ ಈನ ಗಡಿ ಗಡಿ ದಾದಾ 1/4 kg ಬೆಂಡೆ ನೀರುಳ್ಳಿ ಶುಂಠಿ ಯಾನ ಪಂಚಾಯತ್ ಅಧ್ಯಕ್ಷೆ ಇನಿಯನ್ನು ವಯಸ್ಸೊಂದಿನ ನಾಟಕ ಶುಂಠಿ ಎನ್ನ ಲಿಪ್ಟಿಕ್ ಖಾಲಿ ಆತನಿಗೆ ಲಿಪ್ಟಿಕ್ ಖಾಲಿ ಆತಂಡ ಐಕೊಂತ ಗ್ರೀಸ್ ಪೂಜಿ ರಸ್ಟ್ ಬತ್ತನೆ ಕಾಪುಡು ಪರ ಪೋಯ ಮುಳು ಯಾನ್ ಎನ್ನ ಬುಡೆ ದಿನ ಮಂಡೆ ಬೆಚ್ಚಡಿಲ್ಲ ಪೋಯಾಚಿ ಓ ದೇ ಇರೆಗೆ ಮಾತ್ರ ಮದ್ಮೆ ಆತಿನತ್ತು ಎಂಕಲ ಮದ್ಮೆ ಆತಂಡು ಅಂದ ಯಾನ್ ಏಪಲ ನಿನ್ನ ಬುಡೆ ದಿನ ತೂತುಜಿ ಪಂಡ ಪಂಡ ಏಪಲ ನಿನ್ನೊಟ್ಟು ತೂತುಜಿ ಅಂಚಕೆ ಏ ಆಲ್ತು ವರೆ ಮೂಲಿಜ್ಜಾಲು ಬೊಕ್ಕ ಆಲಿ ಟೇಲಿಡುಲಲು ಇಟೇಲಿಡು ಬೊಕ್ಕ ಅಪ್ಪಣ್ಣ ಬಾರಿ ಪೊರ್ಲು ಪೊಲಿಯಾ ಎಂಚಿನ ಪೊರ್ಲಿಯೇ ಏತು ಬೊಲ್ದುಲಲ್ ಗೊತ್ತುಂಡೆ ಬೊಲ್ದ ಏ ಇಡಲ್ಲ ಜೋಕುಲಾನಗೊಂತ ಜಾಗ್ರತೆ ಆಲು ಬಲ್ದು ಈ ಕಪ್ಪು ಜೋಕುಲು ಡಲ್ಮೇಶನ್ ನಾಯ್ದಲಕ ಕಪ್ಪು ಬೋಲ್ದಾವ ಐಕ್ ಬನ್ನಿ ಮೇಕಪ್ ಮಲ್ಪಿಯ ಪೊರ್ತಾಂಡಿಯಾ ಎಂಚ ಯಾನಿತ ಮುಲ್ಪ ಮೇಕಪ್ ಮಲ್ಪುನ ಓ ದೇವರ ಯಾನಿತ ಮುಲ್ಪ ಡೆಸ್ಟ್ ದಿತ್ತುಂಡ ನೆಟ ಕಾತೊಂದು ಲೇರು ಉಂಬೆ ಇತ್ತೆ ದೆಪ್ಪುವೆ ಬೊಕ್ಕ ದೆಪ್ಪುವೆ ಇತ್ತೆ ದೆಪ್ಪುವೆ ಬೊಕ್ಕ ದೆಪ್ಪೆ ಅಂದು ಎಂಕೊಂಜಿ ಸಪ್ರೇಟ್ ರೂಮ್ ಇತ್ತನ ಪನ್ಲಿ ಯಾನು ಪಂಚರತ್ನ ಫೋನ್ ಮಲ್ತು ಏಸು ರೂಮ್ ಮಲ್ಪ ಏ ಹೋದ ಆ ಹೀರೋಯಿನ್ ಬೈದಲ್ಲ ಅನ್ನ ರೂಮ್ ಬೇಕಪ್ ಮಲ್ಪೆ ಪೋಯ ಡಾರ್ಲಿಂಗ್ ಬರ್ಪೆ ಡಾರ್ಲಿಂಗ್ ನಮ್ಮ ಅಣ್ಣ ಏರೋ ಯಾನ್ ಬೇ ಯಾನ್ ಅಯ್ಯೋ ನಿನ್ನಂಜಿ ದಾದ ಅವಸ್ಥೆ ಅಂದು ಗೊತ್ತ ಎಂಚ ಖಾಲಿ ಪರಬನ ಮೇಕಪ್ ಮಾಡಿ ಪರಬನ ಮೇಟ್ ಬತ್ತಲೆ ನಿಕ್ಕೆನ್ನ ಸಂಗತಿ ಗೊತ್ತುಳ್ಳಜ್ಜ ದಾದಾ ಎಂಕ್ ಒವೇ ರೀತಿದ ಮೇಕಪ್ ಪಾಡಿ ಬೆಟ್ಟಿಗೆ ಎನ್ನ ಮೇಟ ಪಾತ್ರ ಬತ್ತದು ಕುಲ್ಲುಂಡಿಯ ಅವು ಸಯ್ಯಡಂಜಿ ನಿಕ್ಕಿತ್ತಾಡ ರಮೇಶ್ ಅಡ ಮಂಡೆ ಬೆಚ್ಚಾಡತ ರಮೇಶ್ ಅಡ ಬಾರಿ ಮಂಡೆ ಬೆಚ್ಚುಂಡು ಮಾರೆ ನಿಕ್ಕಿ ಎಂಕೇತ ಮಂಡೆ ಬೆಚ್ಚಾಡುಂಡು ಗೊತ್ತುಂಡ ದೇ ವಿಷಯ ಬಂದ್ಬೇಕೇನು ಮನ್ ಮುರನೆ ನಾಟಕ ಮುಗಿದ್ದು ಮೂಲ ವಿಷ್ಣುಮೂರ್ತಿ ಜಂಕ್ಷನ್ ತಲ್ಪ ಉಂತುದೆ ಕಾಣೆ ಒಟ್ಟಿಗೇನೆ ಅಲ್ಪ ಮಸ್ತ್ ಜನ ಸೇರ್ದುಂಡು ನಾವು ಜನದಾನ ಸೇರ್ತೀನಿ ಹೋದು ಕೇನ್ ದುಃಖಂದು ಪನ್ನಗ ಅವ್ಳು ಏರ್ ಆಕ್ಸಿಡೆಂಟ್ ಆತಿರ್ಬೋದು ತೆರಿಗೆ ಅಂದ ಮಸ್ತ್ ಜನ ಸೇರ್ದಿರು ಎಂಕುಲು ಏರ್ ತೀರ್ಬೋತಿನ ಬಂದು ಕೈತಲ್ಬೋ ತೂಕ ಬಂದಾಗ ಏರ್ಲ ಜನ ಬಿಡೊಂದಿಚ್ಚೇರಿ ಅಂದ ಉಲಾಯ್ ಬರ ಬಿಡೊಂದಿಜ್ಜರ ಬಿಡೊಂದಿಚ್ಚೇರಿ ರಮೇಶ್ ದಾದ ಮಲ್ತೆ ಸೈದಿನಿಯನ್ನ ಅಮ್ಮೇರಿ ಬಂದು ಬುಲ್ಪೆರ ಸುರು ಮಲ್ತೆ ಆತೆ ತಟ್ಟು ಪುರಾಜನ ಕುಲ್ಬಾರಿಕ್ ಹೋಯ್ರು ಅಂದ ಎಂಕುಲ್ ನಡು ಉಲಾಯ್ಕ್ ಪೋಯ ಉಲಾಯ್ ಪೋದು ತೂಪಿಂದ ದಾದಾ ಸೈದಿನ ಒಂಜಿ ನಾಯತ್ತ ತಾಯಿಗೆ ಏಸಿಗೆ ಕಟ್ಟುವ ಮಾರೆ ಬೊಕ ಎಂಚಿನ ಸೈಪುನ್ ಮಾರೆ ಆತೆ ಅಣ್ಣ ಮಲ್ಲೆಚ್ಚಿ ಬೊಕ ರಡ್ಡು ದಿನ ಇಲ್ಲದ ವಿದಾಯ್ ಕಾರ್ದಿರತ್ತಿ ಗೊತ್ತೊಂಡಕ್ಕೆ ಹೌದೇ ಮಾತೆರ್ಲಾ ತೂವಿನ ಕುಲ್ ಪನ್ಪುನ್ ಒಂಜೆ ಅಲ್ಲ ನಾಯ್ದ ಮಗೆ ಬತ್ತೆ ಯಾವ ಎಂಕಂದ ಜಾಂಡ್ ಮನಸ್ಸುದ ಬೇಜಾರು ಬನ್ನಿ ಅಂದ ಎಂಕಂದ ಜಾಂಡ್ ಅವು ಪಡಂಚಿ ಅವ್ನು ಉಲಾಯ್ಡೋರಿ ಎಂಸಿ ಮಲ್ತೊಂದೆತ್ತದ ಜವಾನಿ ಅಂದ ಬಾರಿ ಹುಷಾರ್ದಾರ ಎಂಕ ಐಂತುನ ಕೊಂಚ ಅಂಗಲಪ್ಯೆ ಈನಾ ಎಂಕುಲೊಂದು ಎಂಸಿ ಮಲ್ಪೊಡುಂದು ಓ ಅಣ್ಣ ಈರ ಕಂಬ್ಳೋಡು ಕಮೆಂಟ್ರಿ ಪನ್ಪಿನಾರು ಅಂದಪ್ಪ ಅವು ಎಂಸಿ ಐಕ್ ಒಂಜೇ ಕೊಂಚ ಹೊಂದಾಣಿಕೆ ಆಪುಜಿ ಮೆಚ್ಚಿನ ಪಾತೆರ್ನಿಯೇ ಕಪ್ಪುಲ ಅಂಡದಾನೆ ಎಂಸಿ ಅಂಡದಾನೆ ಒಂಜೇ ಲೆಕ್ಕ ತಾವು ಪಾತೆರ್ನ ಎಂಕ್ ಪಾತೆರ ಬರ್ಪುಣ ಮನ್ಪೆ ಇದಕ್ಕಿಂತ ಎಂಸಿ ಪಾತೆರ ಬರ್ಪುಂಡ ಎನ್ನ ಎಲ್ಲೊಂದಿದ ನಾಟಕ ಹೋಗಿ ಎಂಸಿ ಮಲ್ಪೊಡ್ತು ಕೆಂಚ ಮಲ್ಪೊತ್ತು ಮಲ್ಪಡತ್ತೆ ಜಾವ್ ಇಮನ ಸಂಕಲ್ಪನೊಂಜಿ ದೂರ ಮಲ್ಪುಗ ಕೇನ್ಲತ್ತೆ ಸೇರ್ದಿನ ಮಾತಾ ಕಲಾಭಿಮಾನಿಲೇನು ಮೋಕೆಡೆತ್ಕೊಂಡೊಂದು ಸುರುಕ ದಾನಮೋನದ ಭೂತನಾಥ ನಮಗೆ ವಿಘ್ನ ವಿನಾಶಕ ವಿನಾಯಕನು ಅಂಚನೆ ಕಲಾಮಾತೆ ಸಿಂಗೇರಿ ಶಾರದಾಮೆನ ಪಾದ ಗಡ್ಡ ಬರುಂದು ಬೈದಿನ ಮಾತಾ ಪಿನ್ನೇರೇನು ಕೈ ಮುಗಿಯೊಂದು ಎತ್ಕೊಂಡೊಂದು ಅಣ್ಣ ಚಮರಂಚಿ ತಿರ್ಗಲಣ್ಣ ಈನನ್ನ ಅವಳು ಅಮಾಸರ ಕಟ್ಟೋ ನನ್ನ ಹೆಂಗ್ ಬೊಡ ಜೋಕ್ಲುಂಡು ಇಲ್ಲ ಪರಂಡು ಬೇಗ ಅಣ್ಣ ಬುಡ್ಲೆ ಸಿಡಿ ಪಾಟ್ಲೆ ಇತ್ತ ಶುರುವಾಪುನು ಸಿದ್ದರಾಮ್ ಚಟ್ಟಣ ಎಲ್ಲಿಯ ಪುಳ್ಳ ತೇಜಸ್ವಿನ ಮುಖಾಂತರ ಭಾರಿ ಪೊರ್ಲ ಕಂಡಿದ್ದ ಡ್ಯಾನ್ಸ್ ಉಂಡು ಮಾತೆರ್ಲ ಬರ್ತದೆ ಸ್ಟೇಜ್ ನಲ್ಪ ಕೈ ತಲ್ಕೊಂಡು ತಾಟಿ ಪಟ್ಟು ಕೇಳಿಲ್ಲ ಅಲಬುಡಿಯರಿ
ಇರೆಗೆಂಚ ಗೊತ್ತಾಯ್ನಿ ಏನ ಯಾನ್ ಬುಡ್ನ್ಯ ಅವು ಅತ್ತಿ ಎಂಸಿ ಎಂಸಿದ ನಿನ್ನ ಸಾವಾಸ ಬೊಟ್ಟಿ ಇನ್ನ ಶುರುಕಿತ್ತಾನ ವಯಸ್ಸೊಂದಿನ ಒಂದು ನಾಟಕ ಮುಗಿತಾಟ ಯಾವ ಒಂದು ಓವು ನಾಟಕ ಕೊಡೆ ಮಾಡ್ಪುಲೆ ಸರ್ತಿ ಓ ಮಲ್ತೀನಿ ಕೊಡೆ ತತ್ತಿ ಬೊಕ್ಕ ನಿಕ್ಕನ ಓವು ಮಾತ ನಾಟಕ ಉಂಡ್ಯಾ ಕಡೆದ ಅಂತಿನ ಕೊಡೆ ಕೊಡತ ಮಿತ್ತು ಕೊಡೆ ಕಲ್ಲರ್ ಕೊಡೆ ಕೊಡತ ಮಿತ್ತೊಂಜಿ ಕೊಡೆ ಕೊಡತ ತಿರ್ತೊಂಜಿ ಯಾವ ಕೊಡೆ ಪೂರ ಕೊಡೆಟ್ಟೇನಾ ಪಣ್ಣೆಗ್ಲೆ ಕೊಡೆ ಅಂತ ಗ್ರಿಪ್ ಆಪುನುಂದ್ಯ ಈ ಸರ್ತಿ ಕುಡ್ಲಡೇರ ಕೊಡೆ ಬುಡ್ಪ ಯಾರಿಗೆ ಎಂಕುಲಡೇಗೆ ಮಾಡ್ತಾ ನಿಕ್ಕನ ಬರ್ಪಿ ವರ್ಷದ ನಾಟಕ ಓವನ್ನೇ ಗೊತ್ತಾಂಡು ಎಂಚವು ಧೂಪದ ಮಿತ್ತದ ಕೊಡೆ ಸರಿ ಬಂಡಾರ ಮಾರೆ ಸರಿ ಬಂಡ ಬೇಗ ರೆಡಿ ಅಲೆ ಮಾರೆ ಪಕ್ಕ ಚೊರೆಗಟ್ಟ ಬೇಗ ರೆಡಿಯಪ್ಪ ತಾನೆ ಇದು ಯಾವ ಅಜ್ಜರ್ ಲೆಕ್ಕ ಮಲ್ತಿನ ಯಾವ ಬೋರಾರೆ ಶುರುವಾಡ್ ಅಜ್ಜರ್ನ ವೇಷ ಪಾಡಿ ಕೂಡಲೇ ಅಜ್ಜರ್ ಲೆಕ್ಕ ಪಾತಿರುವ ಮಾರ ಈ ಬೇತವೌಲ ವೇಷ ಪಾಡು ಜನ ದಾನೆ ಪಾಡಂದೆ ಪೂರ ಮಾಡುವ ಎನ್ನ ರೌಡಿನ ವಿಲನ್ನ ಪಾತ್ರಕ್ಕೂ ಬಾರಿ ಪುದರುಂಡಿಯ ಅಂದ ಆಂಡ ಇತ್ತು ಅಂತ ಮಲ್ಪನ ಉಂಟಾದೆ ತಾನೆ ದೈಗೋ ದಾಯ ಪಂಡ ಇಂಚಿಬಲ ದಾಯ ಪಂಡ ಯಾನು ಒವೇ ಪಾತ್ರ ಮಲ್ಪನಾಗ ಮೈಟ್ ಬರ್ಪುನತ ಅವನ್ ಗೊತ್ತು ವಿಲನ್ನ ಪಾತ್ರಗ ಮೇಕಪ್ ಮಲ್ಪನಾಗ ಮೈಟ್ ಬರ್ಪುನ್ಯ ಅಂದ ಆ ಪೊರ್ತುಗಾಲಗ ಆನಿದ ಅಧ್ಯಕ್ಷರಿಂಗ ಸರಿಕಟ್ಟು ನೀರ್ದ ವ್ಯವಸ್ಥೆ ಮಲ್ತಿಜರ್ ಪಟ್ನ ಒಂಜೆ ಕಾರಣಕ್ಕೂ ನಾನು ಮಂಡಲಷ್ಟಾಯ ಕುಡೊಂಜಿ ನಾಟಕ ದಾನಿ ಹೆಂಗ ಸರಿಕಟ್ಟು ಚಾತಿಂದ ವ್ಯವಸ್ಥೆ ಮಲ್ತಿಜರ್ ಬಂದು ನಾನು ಸೊಂಟ ಬಲ್ತೆ ಅಣ್ಣ ಚಾ ರೆಡಿ ಅಂಡ ಅಣ್ಣ ಚಟ್ಟಂಬಳ ರೆಡಿ ಅಣ್ಣ ಅಣ್ಣ ಮೇರು ಒಲ್ಲೇರಿಯಾ ಬಹುಶಃ ಚಾ ಕಂಡ್ರೆ ಪೋಯರ ಅಂದು ಅಯ್ಯೋ ರಮೇಶ ದಾದಾಂಡಿಯ ದಾದನ್ ಪನ್ ಮರೆ ಯಾನ್ ನಾಳೆ ಇಡಿ ದಾದಾನಂದ್ ಬಂತೀನಿ ಮಂಡೆ ಸರ್ ಯಾನುಲ್ಲ ಮಾತಾಡಲ್ಲ ಮೂಲು ಎರಳ ಹಾಕ್ಯಾರ ಇಜ್ಜಿ ಎರಳ ನೆರಿಯರ ಇಜ್ಜಿ ದಾದಾಂಡ್ ಯಾನ್ ಅವ್ಳು ಮೇಕಪ್ ಮಲ್ತೊಂದಿಪ್ಪುನಗ ಊರಿ ಪಾರ್ ಬತ್ತದು ಅರಾದು ಬತ್ತದು ಹೆಂಗ ಕಿಸ್ಕೊರ್ನಿ ಅರಾದು ಬತ್ತದು ಕಿಸ್ಕೊರ್ನ್ಯಾ ರಾಮದ ಮೇರೆ ಕಾಲಪುರ ಓಡೆ ಎತ್ತುನು ಈ ಮಂಡೆ ಚಾಲ್ಬುಜಿ ಬೇಜಾರು ಮಾಡ್ಬುಜಿ ಗೊತ್ತದ ಆಯ್ತನಿಗೆ ಕಿಸ್ಕೂರಿಯ ಪಂಡನಿಗೆ ಬೇಜಾರ ಐಕ್ ಬೇಜಾರ ಹತ್ತು ಆಯ್ ಅರ್ಧೋಡೆ ಬಿಡ್ತು ಬೋಯೆ ಈಗ ಮಂಡ ಸಮಂಡಜ್ಜ ಮಾರೆ ಮೂಂಕು ಮುಟ್ಟ ಮನಸ್ಸಿ ಒಂದು ಬೂಡ ಬುಲ್ತೊಂದುಲ ಯಾನ್ ದಾದನ ಬಂದೆನ್ಯೆ ಇಂಚಪುರ ಮರ್ಲಗಟ್ಟು ದಯಮಾರ ಲೇಡಿ ಆರ್ಟಿಸ್ಟ್ ನಂಗೆ ಮರ್ಯಾದೆಪ್ಪು ಲೇಡಿ ಆರ್ಟಿಸ್ಟ್ మరలగట్టు వచ్చి కొత్తుందా పొన్నులకి ఏత బంగండు నిక్కొత్తుందా ఈ వరండల పొన్నేస పాడతాన బే ಯಾವಂಬೆ ಯಾನಿ ವೇದಿಕೆಗೆ ಬೈದಿನೇ ಪೊಣ್ಣೆ ಸಪಾಡ್ದ ಅವು ಗೊತ್ತುಂಡಿಕ್ಕೆ ದಾದವನ್ ಪಂಬೆ ಓಕೆನಂಬೆ ಅಪದ ಕಾಲೋಡಿ ಎಂಕ್ ಏತ ಅಭಿಮಾನಿಲ್ ಗೊತ್ತುಂಡ ಎಂಕ್ ಅಲ್ಪ ಮಹಿಳಾ ಸಂಘಟನೆಗಳ ಅಭಿಮಾನಿಲತ್ತೇರು ಅಯ್ಯೋ ದೇವಾ ಅಂದ್ಯ ಅಪ್ಪಗೆನ್ನ ಭಯ ಮಲ್ಲಿಗೆ ನಾಟಕ ಬಾರಿ ಫೇಮಸ್ ಭಯ ಮಲ್ಲಿಗೆ ಬಾರಿ ಫೇಮಸ್ ಅಯ್ಯೋ ದೇವಾ ಆಂಡ ಓರ ಫೈಲ್ ಆಂಡ್ಯ ಐ ಕಡೆ ಅಲಕ್ಕನ ಲೇಡಿ ಆಟಿಕೆ ಆಕ್ಟಿಂಗ್ ಉಂಟಾಯ್ ಅವಿಯಂಚ ಪನ್ಪೆಕೇನು ಆನಿ ಭಯ ಮಲ್ಲಿಗೆ ನಾಟಕ ಮಲ್ಪುನಗ ಅವಂಚೂರು ಪೊನ್ನಲಕ ಮಲ್ತ చెప్పవయ్యా ఈ హీరోయిన్ అతైతే పొన్నలక మల్ప ఇతన్ పొన్నలక మల్పడా ఇందతే కుదురే పన్నుతే దగనే ಅಲತೆ ಕಥೆದಾದ ಗೊತ್ತುಂಡ ಆನಿ ಬಯ್ಯ ಮಲ್ಲಿಗೆ ನಾಟಕದೆ ಅಂದ ನಾಟಕದನಿ ವಾಚನ ಅಯ್ಯೋ ಮಾತಿರ್ಲ ತೂದೆ ನನ್ನ ಬುಲ್ ತೊಂದುಲೇರು ಪಣ ಬಾರಿ ಬೇಜಾರದ ನಾಟಕತ ಅಯ್ಯೋ ದೇವ ಮಾತಿರ್ಲ ಬುಲ್ ತೊಂದುಲೇರು ಕೊಡೆತ ಕ್ಲೈಮ್ಯಾಕ್ಸ್ ಸೀನ್ ದೆ ಕುದುರೆ ಸರಿ ಕೆಬಿ ಕೊರ್ದು ಕೇಳ ಕ್ಲೈಮ್ಯಾಕ್ಸ್ ಸೀನ್ ಐಟೆ ನನ್ನ ರೇಪ್ ಮಲ್ಪುನ ಸೀನ್ ರೇಪ್ ಮಲ್ಪುನ ಅವ ಅಪ್ಪಗ ಇತ್ತತ್ತು ಅಯ್ಯೋ ಇಡಬಲ ವಿಲನಿಯರ್ ರೇಪ್ ಮಲ್ಪರೆ ಏರು ನಮ್ಮ ನವೀನ್ ಶೆಟ್ರ್ ಆತ ಏರು ನವೀನ್ ಶೆಟ್ರ ಅಬ್ಬ ಆಜನ ಬುಡು ಧರ್ಮ ದಿಕ್ಕಿಂದ ಆರು ನವೀನರು ಅಪ್ಪಗನೆ ಬಾರಿ ಪೊರ್ಲು దాని ఇత్తేదాని కమ్మియ చూడు మెత్తం బర్పు జర ఆతి పొర్ల గంట జవని ಸರಿ ಕೇನು ನವೀನರು ಏನನ್ನ ಸಚ್ಚಿಡ ರೇಪ್ ಮಲ್ತಾರಪ್ಪ ಸಿ ಸಚ್ಚಿಡ ರೇಪ್ ಮಲ್ತಾರ ಬಂದ್ಬೆ ಸಚ್ಚಿಡ ರೇಪ್ ಮಲ್ತಿದ ಕೆರ್ರ ಗುವೆಲ್ಗೆ ಬಾಡ್ನ ಸೀನ್ ಆಯ್ತು ಲಾಸ್ಟ್ ಸೀನ್ ಮೇರೆ ನನ್ನ ಸಚ್ಚಿಡ ರೇಪ್ ಮಲ್ತದ ಗುವೆಲ್ ದಕ್ಕೆರಂದ ಪೋನಗ ಸರಿ ಕೆಬಿ ಕೊಟ್ಟು ಕೇನ್ಲ ಗುವೆಲ್ ದಕ್ಕೆರಂದ ಪೋನಗ ಅಮಸರಡು ಎನ್ನ ಪುನಃ ಗುವೆಲ್ಡ್ ಎನ್ನ ಟೋಪನ ಕೈಟ್ ಅದೇ ಟೋಪನ ಬೆದ್ದಲತ್ತವ ಮತೋನು ಆನಿ ಉಂತಾದಿನ ಎನ್ನ ಲೇಡಿ ಆಕ್ಟಿಂಗ್ ನನ್ಲ ಮುಗಿತದ ನೇಚ್ ಇತ್ತ ಮಲ್ಪು ನೇಚ್
ನವೀನೇರ್ ಮಸ್ತ್ ಪೊರ್ಲತ ಏ ನಿಕ್ಕು ಪೊಣ್ಣನ ಆಕ್ಟಿಂಗ್ ಶೋಕ ಪುಂದೆ ಕುದುರೆ ಅಂದ ಉಂತವ್ಯ ಮುಲ್ ಬತ್ತೆ ಪಾತಾರೆ ಎಂಕೆ ಎನ್ನನೆ ಮಂಡೆ ಬೆಚ್ಚ ಉಂಡಿಯ ಅವಲೇನ ತೂನ ಬೊಡದಿನ ಮಂಡೆ ಬೆಚ್ಚ ಇಲ್ಲ ಪಾರ ಗೊತ್ತು ಜೌ ಗೊತ್ತು ನಿಕ್ ಏ ನಿನ್ನ ಬಿಡಿದಿಲ್ಲ ಸಮಜ್ಜ ಎನ್ನ ಬಿಡಿದಿಲ್ಲ ಸಮಜ್ಜ ಏ ನಿನ್ನ ಬಿಡಿದಿಲ್ಲ ಸಮಜ್ಜಿ ಅಂದ್ಯ ಎನ್ನ ಬಿಡಿದಿಲ್ಲ ಸಮಜ್ಜಿ ಅಂದ್ಯ ನಮ್ಮ ರರ್ಜನ ಸರಿ ಹಾಕನ ಲಕ್ಯ ಬರಬ ಯಾನು ಒಲೆನ ಬೇನೆಗೆ ಟಚ್ ಕೊರೊಂದುಲೆ ನಿನ್ನಿ ಮೇನೆ ಬೇತೆನೆ ಸ್ಕೆಚ್ ಉನ್ನಟೆ ನಮ ಓ ನಾ ನೆಸಲನ ಕೆರ್ಕೊಂಡ ಬಿಸಲೆ ಬಾಯಿ ಬಾಟ್ರೆ ಬಲ್ಲಿ ಗೊತ್ತುನದ ತಾಗ ಮಂಗ ಕೊಲ ಕಟ್ಟೆವೆ ಮೇರೆ ಅಧ್ಯಕ್ಷರು ಒಲ್ಲೆರೆ ಚಾವು ಒಂಡ್ಯ ಅಧ್ಯಕ್ಷರೇ ಓ ಓ ಓ ಅಧ್ಯಕ್ಷರೇ दादा ಒಂಡಿಯ ಚಾವು ಒಂಡಿ ಕಡಬಿಡಿ ಕಡ ಅಣ್ಣ ಚಾ ಬಸೋ ಅಗಲ ಚಟ್ಟಮಡೆ ಬಸೋ ಬಜಿ ಚೊರೆ ಮರೆ ಬಜಿ ಡೇಂಜರ್ ಚಾ ಚಾ ಶಿಂಡಿ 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 ಮಂಡ ಸಮಾಧಾಂತಿನೇ ಚಾ ಕೊರ್ನಾಗ ಬಿರಿಯಾನಿನೆಲ್ಲ ಚಾಟ್ ಮುರ್ಕದ್ ಕೊರ್ಪೇರೆ ಏ ಪಡಿಬೆ ಬಾಳೆ ಮಸ್ತ್ ಪೊರ್ಲುಲ್ಲಿ ನಿಕ್ಕ ಆಪುಂಡೆ ಏನೇ ಬೇ ನಿಕ್ಕದು ಸೆನ್ಸ್ ಇಜ್ಜ ಮಂಡಡದ ಬೊಂಡಿಜ್ಜ ಒಂಚೂರ್ಲ ಜ್ಞಾನಜ್ಜ ಬಿರಿಯಾನಿ ನೀರ್ಲ ಚಾಟ್ ಮುರ್ಕದ್ ಕಂತು ಕೊರ್ಪೇರಂಬೆ ಅವು ಡಾಕ್ಟರ್ ಪಂಡೇರಂದು ಮಾತ್ರ ದಾದ 6 ಮಂದಿರ ಬಿರೇಲ್ ಬೆಚ್ಚೋಡು ದೀವೋಡು ಬಂದು ಹೌದೇ ಎಂಗ ಉಗುರು ಸುತ್ತಾದ ರೆಸಿ ಬರೊಂದುಂಡತೆ ದಾದಮ್ಮ ಚಾ ಬೋಡ ನಿಕ್ ಮಂಡ ಸಮಾಧಾಂತಿನೇ ನಬೆ ಓ ನಿಕ್ ಡಾಕ್ಟರ್ ಪಂದರದ ಬೆಚ್ಚೋಡ್ದಿಯಾರೆ ಡಾಕ್ಟರ್ ಪಂದರದ ಬೆಚ್ಚೋಡ್ದಿಯಾರೆ ನಿಕ್ ಚಾಟ್ ದಿಪ್ಪುನ ಬದಲ್ಗ್ ಅವೇ ಕೈಕೊಂದು ಅವಲ್ದಿಯಾರ ಅತಿಜ ಎಕಡ್ ಮುಟ್ಟ ಅವಲೇ ಇತ್ತು ನಿಕುಲು ಚಾಕೆ ನಿ ಬೊಕ್ಕ ಅಲ್ತರ್ದ ದೆತ್ತು ಚಾಟ್ ಬಸಾತೀನಿ ಬೆಚ್ಚೋಗು ಲಾಯಕ್ ಆಪುನ್ ಬೆಚ್ಚೋಗು ಬೋಡ ಚಾ ಬೋಡ ನನ್ನ ಚಿರ್ ಪನೋಡ ನಬೆ ಓ ಅವಲ್ ಪಂಡ ಓಲು ಆ ಅವಲ್ ಪಂಡ ಓಲು ದಿಕ್ಕೆಲ್ದ ಗೆಂಡೋಡು ಇಂಚ ಇಂಚದೀನಿ ಆಕೆ ಆ ಕುಟುಂಬದ ದೈವಲೇ ನನ್ ಕಾಪಾಡ್ನಪ್ಪ ಐಡ್ ದುಂಬು ಓಲಿತ್ತಣ್ಣಂದು ನಿಕುಲು ಕೇಂಜಾರು ಓಲಿತ್ತು ನಿಕುಲು ಎನ್ನಿನವುಲೆ ಚಾಪೋಟ ನಿನ್ನಡ್ದತ್ರ ಪುರಾಣಿ ಉಗುರು ಸುತ್ತದ ಚಾ ಓಲೋಲ್ದಿದಿತ್ತೆ ಏ ನಿನ್ನ ಚಾಲ ಬರ್ಚಿ ದಾಳ ಬರ್ಚಿ ಬೇತದಂಡ್ಯಾ ಬೆಚ್ಚ ಕಾಪಿಂಡು ಬೋಡ ಕಾಪಿ ಬೋಡ ಲಾಯ್ ಕಾಪನ್ ಮುಗ ಉಗುರು ಮುರ್ಕಾಡ್ನ ಬೋಡ ಲಾಯ್ಕ ಬೆಚ್ಚ ಬೆಚ್ಚ ದಾಲ ಬರ್ಚಿ ತಿಂಡಿದೊಂಡ್ಯ ತಿಂಡಿ ಕೊನ್ನೆ ತಿಂಡಿ ಶಟ್ಟಂಬಡೆ ಬೆಚ್ಚ ಬೆಚ್ಚುಂಡು ಚಟ್ಟ ಓ ಬೆಚ್ಚ ಬೆಚ್ಚುಂಡ್ಯ ಚಟ್ಟ ಮಡ ಕೊರ್ನಿಟ್ಟು ಬದುಕಿ ಬಾರಿ ಚೊಕ್ಕದ ಚಟ್ಟ ಮಾಡಿ ಆಂಡ ಚಟ್ಟ ಮಾಡಿಟ್ಟು ಕುಜಾಲ್ ನಬೆ ನಿಕ್ಕೆಲ್ಲ ಅಡಿಗೆ ಮಲ್ಪುನರಿಗೆ ಒಂಚೂರು ಪಂಡ್ರೆ ಅಪ್ಪನ ಹೆಜ್ಜ ಮಂಡೆಗೆ ಟೊಪ್ಪಿ ಬಾಡೋಡು ಈ ನಮ್ನ ಕುಜಾಲ್ ಬುರ್ದುಂಡು ಏನು ಬ್ಯಾತ್ ಗೊತ್ತಾ ಬುಜ ಎಂಕಲ್ ಅಟಿಲ್ ಮಲ್ಪುನರಿಗೆ ಮಂಡೆಡ್ ಕುಜಲೆ ಅಜ್ಜಿ ಬಕ ಒಂದು ಹೋಲ್ತು ಕುಜಾಲ್ ಹೋಲ್ತು ನೆಟ್ ಆಯ್ತ ಕತೆ ಮಿನಿ ಕೇಂಡಡ್ಡ ದಾದ ಎಂಕಲ್ ನಾ ಚಟ್ಟಮಡೆ ಮಲ್ಪುನಾಗ ಒಂದೇ ಕೈ ಪಾಪಯ್ಯ ಅಂಚ ಇಂಚ ಉಂಡೆ ಮಲ್ಪುನು ಉಂಡೆ ಮಲ್ಪುನು ಚಟ್ಟಮಡೆ ತಿನ್ಲಿ ಯಾನಿ ನನ್ನ ಚಟ್ಟ ಮಡೆ ಬೆಗರ್ನಾದ ನಾನೇ ಅಂದಾಜು ಮಲ್ದೋಡು ಕುಡದಾದ ಬೆ ಬೊರ್ಚಿಮೆ ದಾಲ ಬೊರ್ಚಿಮೆ ಬೇಜಾರು ಮಲ್ಪೊರ್ಚಿ 6 ವಡೆ ಮಲ್ಪುನ ಮಿನಿ ತುಯ್ಯ ಅಡ್ಡ ಓಡ ಒಡಲ ಬರ್ಚಿ ಚಟ್ಟ ಮಡಲ ಬರ್ಚಿ ಚಾಲ ಬರ್ಚಿ ಕಾಪಿಲ ಬರ್ಚಿ ಖಾಲಿ ಪರ್ರೆ ನೀರ್ಗಲ್ಲ ನೀರ್ ಬೋಡೆ ಪರ್ರೆ ನೀರ್ಗಲ್ಲ ಅವಳ ಕೈ ಮುರ್ಕರ ಬಲ್ಲಿ ಚಪ ತೊಂಕ ನೋಡು ಚೊಮ್ಮುಡು ಚೊಮ್ಮು ನೀರ್ ಬೇಡ ಚೊಮ್ಮು ನೀರ್ ಬೇಡ ಎನ್ನ ಅಜ್ಜಿಡ ಉಜ್ಜೆತ ಅಜ್ಜೆ ಉಜ್ಜೆತ ನೀರ್ ಕೊರ್ಲಿ ಇಡಲ್ಲ ಹಾ ಅದೇ ನಮ್ಮ ನೀತು ಪೂರ ಮಂಗ ಕೊಲೆ ಕಟ್ಟಾತ ನಮ್ಮ ಒಂಚೂರು ಫ್ಲೈಟ್ ಒಂದು 6 ಬಾಡ್ಗ ನಮ್ಮೆ ಓ ಈನೆ ಉಲಂಬೆ ಈ ನಮ್ನೆ ಕುರ್ಮೇಲ್ ಪುರ ಕುಜಲ್ ಪಾತ ನೀತು ಚಡ್ಡಿ ಅಂಗಿ ಪುರ ಮಾಡೊಂದು ನಿಕ್ ಎಂಕಲಕ ತೋರೋಡು ಗಟ್ಟಿಯೋಡು ಪೊರ್ಲಾಡು ಹುಷಾರೋಡು ಬನ್ನ ಆಸೆ ಆಕಾಂಕ್ಷ ನಿಕ್ಕಿಜ್ಜ ಎಂಕಲ ಇರಲಕ ತೋರಾಡು ಗಟ್ಟಿ ಆಡು ಮನ್ನಗ ಫೋನ್ ಮಲ್ತು ಪೊಣ್ಣಲೆ ಮುಸೋಡು ಒಂದು ಆಸೆ ಉಂಡು ఆయన కరెక్ట్ ఫాలో మల్తుందిలే ఆసే ఉండత ఎంకల ఆసೆ ಉಂಡು అప్పని ఆయనకి ఏన ప్రశ్నకి ఉత్తర కొరడు ఆ వా వా కొరపదా గట్టి ఆవిడ
ಈ ಉನ್ಪುನಿ ಎಂಚ ಎಂಚ ಈ ಉನ್ಪುನಿ ಎಂಚ ನೆಡ್ಡೆ ವಿಚಿತ್ರ ಯಾನ್ ಮಾತೆರ್ಲ ಉನಿ ಲೆಕ್ಕ ಇಂಚೆನೆ ಉಂಪುನು ಇಂಚೆನೆ ಅವಲೆ ತತ್ತಿನೇ ಅಂಚ ಉಂಡ್ರೆ ಬಲ್ಲಿ ಉಂಡ್ರೆ ಬಲ್ಲಿ ಅಂಚ ಉಂಡ್ರೆ ಬಲ್ಲಿ ನಿಕ್ ತೋರ ಆಡ ಬರ್ಚ ಎನ್ಲಕ ಗಟ್ಟಿ ಪುಟ್ಟ ಆಡ ಬರ್ಚ ಅಪಣೆ ಯಾನ್ ಪನ್ಲೆಕ್ಕ ಕೇನೋಡು ದಾದೆ ಬಲ್ಪೋಡು ಈ ಎದುರುಂಡ್ರೆ ಬಲ್ಲಿ ಬೊಕ್ಕ ಪಿರಾಡು ನೋಡು ಛೀ ಏನಾನ್ ಪರಿಯೆ ಪಿರಾಡು ಉನ್ಪಿನ ಪಿರಾಡುಂಡ ಎತ್ತೆತ್ತು ಮಲ್ಲ ಜನ ಪೇರು ಗೊತ್ತುಂಡ ಬಾರಿ ಪೊರ್ಲಾಪ ಲಟ್ಟಾಪ ಇತರ ಪಿರಾಡುಂಡ ತೋರಾಪೆ ಸೀದಾ ನೆತ್ತಿಗೆ ಬೋಪುಂಡು ಅವನು ಇರಲೆಕ್ಕ ತೋರಾಪೆನ ಕಾಪ ಅಪ್ಪಣೆ ನನ್ನ ಇನ್ನಿಡ್ದಿಂಚಿ ಪಿರಾಡ್ದೆ ಉನ್ಪುಣ ಕರೆಕ್ಟ್ ಬಂಡ ಎಂಚಿ ಇರಲೆಕ್ಕ ಗಟ್ಟಿ ಅವಡು ಒಂದು ಈರ್ ಉನ್ಪಾರ ಅಪನೆಚ್ಚ ಯಾನೇ ಉನ್ನೋಡ ತೋರಾವಡೆಂಕ್ ಇರೆ ನೀರ್ ಕಣ್ಪೆ ನೀರ್ ಗಟ್ಟಿ ಹತ್ತು ನುಂಗೆಲ್ ಎಟ್ಟಿ ಬಾಸಿದೆ ಅಂತ ಗಿಂಚಿನ ಮಲ್ಪುಡ್ಬೆ ಹತ್ತು ಮೇ ಡ್ಯಾಗ್ ಮೇ ಬಾಬಾ ಆತು ಬೋಲ್ದು ಪೊರ್ಲು ಬೋಲ್ ಆದುಲೆ ನಿಕ್ಕಿದಾನೆ ಮಂಡ್ಯ ಸಮಜ್ಜಂಬೆ ನಿಕ್ ಒವುಲ ನಡಪುಣ್ಬೆ ಆಯನ ಚಟ್ಟ ಮಡಲಾಪುಡು ಚಾಲ ಅದ ಕೈ ಮುರ್ಕಾತಿ ಜತ ಇಂಚ ಪಶ ಮಾಡ್ತೀನಿ ಇಂಚ ನೀರಿಗೆ ಐಸ್ ಮಾಡ್ದೆ ಹೆಂಗಂಜೂರ್ ಮಾರ ಚಟ ಮಾಡಿ ಆಡ್ತೋರೆ ತಿಕ್ಕೊಂಡು ಭಾರಿ ಖುಷಿ ಲಾಕಂಜ ಓ ಐಸು ಹಬ್ಬ ಈ ಬೆಚ್ಚೋಗಿ ಎತ್ತು ಕೂಲಾಂಡು ನಲ್ಲಂಡು ಐಸ್ ಕರಾವುಜಿ ಮೇ ಭಾರಿ ಖುಷಿ ಆಂಡ್ ಈತು ಪೂರ ಎಂಗುಲ್ ಮಂಗ ಕೋಲ ಕಟ್ಟೆ ಅಂದಲ್ಲ ನೀರಿಗೆ ಐಸ್ ಮಾಡ್ದ ಕಂತು ಕೊರಿಯತಮೆ ಭಾರಿ ಖುಷಿ ಆಂಡ್ ಐಸಾ ಎಂಕಲ್ ಇಲ್ಲದ ಫ್ರಿಡ್ಜ್ ಲಜ್ಜಿ ಕರೆಂಟ್ ಲಜ್ಜಿ ಲಜ್ಜಿ ಕರೆಂಟ್ ಲಜ್ಜಿ ನೆನೆ ಐಸ್ ತುಲ ಐಸ್ ಅಂತ ಐಸತ್ತು ಉನ್ನೆನ್ನ ಐಸತ್ತು ಎನ್ನ ಅಜ್ಜಿನ ಕೂಲಿದ ಸೆಟ್ ನೀರು ಅಜಯ್ ನಾ ಕೂಲಿದ ಸೆಟ್ ಚಿಕನ್ ಆನಿ ತಗದು ಹೋತಿನ ಚಿಕನ್ ಏನಮ್ಮೆ ಏಪನಾ ಕೂಲಿ ತಗದು ಹೋತಿನ ಏಪದನಾ ನೀರು ಇನಿಕಂತ ನಂಕ ಪರ್ಪಾಯತಮ್ಮೆ ಪೂರಾ ಪುಂಡಿ ನಡ್ದು ಸೆಟ್ಟಿದೆತ್ತೆ ಒಚ್ಚಿಯ ತಿನ್ಲೆ ಪರ್ಲೆ ಸುಟ್ಟುತ್ತೆ ಪರಂಡು ಅವಂದು ಈ ನಿಕ್ಕದಾನೆ ಹುಷಾರಿಜ್ಜ ದೇ ಕಾರ್ ಬಂದವನುಲ್ಲ ಇಜ್ಜಪ್ಪ ಏನು ಹುಷಾರುಲ್ಲ ಒಕ್ಕದಾದು ಕಾರ್ ಬಂದವನು ಅವ್ ಇರ್ ಪಂತರತ್ತ ಪಿರೌಡು ತಿನ್ನೋಡು ಒಂದು ಮೂಲಿತ ಕಥ ಕೆಟ್ಟುಂಡು ದಾದಾ ಹಾಗೇನ್ ಪಿರ ತಿಂಡ್ರೆ ಕುಸಾಲ್ಗೆ ಬಂತೈತ ದಾದ ಮಲ್ದಿನಿ ಪಿರ ತಿನ್ನೊಂದು ಬೈದೆ ದಾದನ ಸೈಡ್ ಎಫೆಕ್ಟ್ ಆತಂಡು ತುಳ ನಮೆ ನಿಕ್ಕದಲ್ಲ ನರ ದೌರ್ಬಲ್ಯ ಶುರುವಾಂಡ ನರ ದೌರ್ಬಲ್ಯ ದಾಲಜ್ಜಿ ಓಕ ಇರ್ ಪಂತರತ್ತೆ ಐಕ್ಯಾನ್ ಪಿರಾಡು ಚಿಂಗಾಮ್ ತಿನ್ನರ ಅಭ್ಯಾಸ ಮಲ್ತೊಂದುಲ್ಲ ನಮೆ ಓ ಮುಂತಾಲಮೆ ಯಾನ್ ಕುಸಾಲ್ ಮಲ್ತೀನಿ ಗೊತ್ತಾಣದ ಕುಸಾಲಂಬೆ ಐನ್ಪುರ ಮಂಡ್ಯದ ತೊಂದ್ರೆ ಮಲ್ಲಿಂಬೆ ಈಜಿನಲ್ಲ ಪೊರ್ಲುಲ್ಲ ಗೊತ್ತಾಣದ ನಾನು ಅಂಚ ಮಲ್ಪೆರ ಬಲ್ಲಿ ನಾಟಕ ತೂದೆ ಬೋರ್ಡ್ ಗೊತ್ತಾಣದ ಮೇಕಪ್ ಮಲ್ಪೆ ನನ್ನ ಒಂತ ಬರ್ತಾರೆ ಪೊಗ್ಗೆರೆ ಅಂದ್ಯ ಎನ್ನ ಟೋಪಲ್ಲ ಬೋತರು ಮಾರ ಅಯ್ಯೋ ಎನ್ನ ಡ್ರೆಸ್ ಅಯ್ಯಯ್ಯೋ ಬೇಗ ಲೇ ಫೋನ್ ಬತ್ಲಗ ಹಲೋ ಪನಿಯಾ ಯಾ ನಾಟಕದಲ್ಲೇ ದಾದಾ ಪನ್ನೊಂದುಲ್ಲ ದಾದ ಏಪ ದಾದಂಡಿಯಾ ಏರ್ನೇ ಫೋನ್ ಏರ್ನೇ ಒಡೆದಿನ ದಾದಾಗೆ ಎನ್ನ ಮಗಲು ಸಾನ್ವಿ ರೋಡ್ ಕಡಪನಾಗ ಲಾರಿ ದಡಿಗೆ ಬುರ್ದು ತೀರ್ಪೋಯಲ್ಗೆ ಎನ್ನ ಮಗಲು ತೀರ್ಪೋಯಲ್ಗೆ ಏದ ಈ ಸಮಾಧಾನ ಮಲ್ತೋನು ಈ ಸೀದಾ ಇಲ್ಲ ಬೋಲ ಯಾ ನೀನದ ಬ್ಯಾಗ್ ಬತ್ತಂಬರ್ಪೆ ಹೋ ಇಲ್ಲ ಬೋ ಈರ್ ದೂರ ಇಲ್ಲ ಬಂದಿಲ್ಲ ಈ ನಾಟಕ ಮಲ್ಪುಜರ ಎನ್ನ ಮಗಲು ಅಂಚಮ ನೋಡ್ತಿ ಈರ್ ನಾಟಕ ಮಲ್ಪೋಡು ಇರ್ನ ಹಾಸ್ಯ ಎಂಕಲಿಗೆ ಇಷ್ಟ ಗೊತ್ತುಂಡೆ ಇರ್ನ ಹಾಸ್ಯ ತೋರ ಎಂಕಲಿ ಏತ್ ಜನ ಅವಳು ತಾತುಗುಲ್ದ ಗೊತ್ತುಂಡೆ ಅವಳು ಸೀಟದ ಅಂತ ಲಡೆ ಮಲ್ತು 8 ಜನ ಕುಲ್ದೇರು ಬೇಜಾರು ಮಲ್ಪರ ಬಲ್ಯ ಕಲೆ ಪುರ ಈ ನಾಟಕ ಮಲ್ಪೋಡು ಅಂಚಾಂಪರಲ್ಲಿ ಒಡೆ ಪೋಪಿನಿ ಏನಂದ್ರೆ ಒಂದು ಕಲಾವೈದಾನ ನಿಜವಾಯಿನ ಬದುಕಿಯ ಇನ್ನು ನಮ್ಮ ಬಣ್ಣ ಬಾಡ್ದು ರಂಗ ವೇದಿಕೆ ಬರ್ತದೆ ಎದುರು ಕುಲದಿನ ಕಲಾವಿದನಕ್ಕೆ ತೆಲಿಪಾವ ಪುಲಿಪಾವ ನಲಿಪಾವ
ಹಂಡ ಈ ಬಣ್ಣದ ಪಿರಾದುಪ್ಪನ ಬಂಗದ ಬೇನೆದ ಬೋನೆನು ಉಲಾಯ್ಡ್ ಮೆಲ್ಲ ದೆಂಗಾವ ಎನ್ನ ಇಲ್ಲಡಿ ನಿಜ ದುರ್ಘಟನೆ ನಡೆದಳು ಎಂಗ ಸೀದಲಕ್ಕೊಂದು ಪೋಲಿ ಹಂಡ ಎನನೇ ನಂಬುದಿ ನಾವು ಎತೋ ಜನ ಮೂಲ ಎದುರು ಕುಲೊಂದೆರಿಯ ಅಕ್ಲಿಗನ್ ಮೋಸ ಮಲ್ಪುಜಿ ಎನ್ನ ಬಾಲ್ಯದ ಅಂತ್ಯಕ್ರಿಯದ ಪೊರ್ತುಗನ್ ಖಂಡಿತಿಲ್ಲಡುಪ್ಪೆ ಹಂಡ ಐಡು ತುಂಬು ಎನ್ನ ಕಲಾ ಸೇವೆ ಮಲ್ತಿದೇ ಶುದ್ಧ. ವಾಟ್ ಕಾಮಿಡಿ. ಡಾಕ್ಟರ್ ಸಂಜೀವ ದಂಡಕೇರಿ ಬರಿತಿನ ಬಯ್ಯ ಮಲ್ಲಿಗೆ ನಾಟಕ ಯಾರು ನಾಯಕಿ ಆದ್ಲ ಅಭಿನ ಮಲ್ದೆ ದುಂಬು ಡಾಕ್ಟರ್ನ ಪಾತ್ರ ಎಲ್ಲ ಮಲ್ದೆ ಖಂಡಿತ ರೇಪ್ ಮಲ್ನ ಪಾತ್ರ ಮಲ್ದಿ ಜನ ಮರ್ಯಾದೆ ಬರೋದು ಎತ್ತಾರೆ ಮಲ್ಲೇಜಿ ತೀರ್ಪಿಗೆ ದುಂಬು ಪೊಲಪ್ ಮಲ್ಲೆ. ವಿಶ್ವನಾಥ್ ಶೆಟ್ಟಿ ತೋಡರ್, ವಿಕ್ರಮ್ ರಾಜ್ ಶೆಟ್ಟಿ ಶಿರ್ವಾ, ರಮೇಶ್ ಶೆಟ್ಟಿ ಮಿಜಾರ್, ಸುರುಕು ವಿಜಯಟ. ವಿಶ್ವಾದಿ ಇವ್ರನ್ನ ರೋಲ್ ಇನಿ ಬಾರಿ ಲೈಕ್ ಇತ್ತು. ಯುವರ್ ಆ್ಯಕ್ಟಿಂಗ್ ಇಸ್ ವೆರಿ ಗುಡ್. ಯು ಕ್ಯಾನ್ ಬಿಕಮ್ ಅ ಗುಡ್ ಫಿಲ್ಮ್ ಆ್ಯಕ್ಟರ್, ಐ ಥಿಂಕ್ ಸೊ. You have got the talent, you got the personality, pura to get into movies. Very nice role you have done, character you have done today. Ratla surutu battinalla bokka battinalla bokka iru parabara role maltinalla ponjana role maltinalla very like it maltare. Overall a good performance. I think starting it onchu slow potadu bokka nikilla punches bare suranda chad it picked up later on. Bokka like and so overall it's a good performance. And inga was a cushion. Everything was good. Punches were good. The script was good, and everything was good. Kote Bandhan Pillaula like Pudar. That's a nice name. Ette Pudarao. So I wish you all the best. Okay, good performance. Thank you, Ranjanla, back Ranjanla. Thank you very much. ಸಲ್ಮಲ್ ವಿಜಯಣ್ಣ ಎತ್ತ ಡಾಕ್ಟರ್ ಶಿವಶರಣ ಶೆಟ್ಟಿ. ನಿಖಿಲ್ನ ಪೊಯ್ಸರ್ತಿ 4 ಜನ ಇತ್ತಾರತೆ ಕುಡಂಜಿ ವಿಕ್ರಮ್ ಆಕ್ಚುಲಿ ಅರೆ ಕೊಂಚ ಬೇಲೆದ ಸಮಸ್ಯೆ ಮಸ್ತ್ ಒಂದು ಪ್ರಾಬ್ಲಮ್ ಅನ್ ಪರ್ಸನಲ್ ಅಂಚದಾರೆ ಕೋಡ್ ಅಂಡ್ ಡ್ರಾಪ್ ಆಯ್ನ ಅಂಚದಿಂಕ್ಲ ರೋಲ್ ಒಂದು ಶೇರ್ ಮಲ್ತು. ಓಕೆ ಎಡ್ಡಾತನ ನೆಗೆಟಿವ್ ಒಂಜಿ ಅವು ಲಾಸ್ಟ್ಗೆ ಸೀರಿಯಸ್ ದಾಗಿ ಬರ್ತನ ಗೊತ್ತಾಯ್ತು. ಅವಲ ಒಂಚೂರು ಕಾಮಿಡಿ ಡೇ ಪೋತುಂಡ ಎಡ್ಡೆತ್ತನ ಒಂಚೂರು ಸೀರಿಯಸ್ ಕನತ್ತದ ಅವಲ ಮರಣದ ಸೀರಿಯಸ್ನೆಸ್ ಕನಪಿನ ಅಂಚಿನ ಸ್ಟೇಜ್ ಆಗ್ತದೆ. Actually, Nicole seriousness ಕಂಡ್ರೆ ಬಲ್ಲಿ ಸೀರಿಯಸ್ ಮೆಸೇಜ್ ಇಲ್ಲ ಕಂಡ್ರೆ ಬಲ್ಲಿ ಎಂಡೆಡ್ ಕಾಮಿಡಿ ಡೇ ಪಂಚ ಫಿನಿಶ್ ಅವಳು. ಸಾರಿ ದತ್ತ ಅವು ನೆಕ್ಸ್ಟ್ ಟೈಮ್ ಬಂದು ನಾವು ಬರ್ಚಿ ಇಂಗ್ಲೇ ಸೀರಿಯಸ್ನೆಸ್ ಬರ್ಚಿ ಕೂಡ ನವೀನ್ ಶೆಟ್ಟಿ ಕೂಡ ರೇಪ್ ಮನ್ಪಾದಲ್ಲಿ ರೇ. ಓವರ್ ಆಲ್ ಓಕೆ ಆ್ಯಕ್ಟ್ ಎಕ್ಸ್ಟ್ರಾರ್ಡಿನರಿ ಇಂದ ಅಲ್ಲ ಪನ್ಯರ ಅಪ್ಪಚ್ಚಿ ಬಟ್ ಇಟ್ ಈಸ್ ಅನ್ ಓಕೆ ಆ್ಯಕ್ಟ್ ವೆಲ್ ಡನ್. ಥ್ರೂ ಔಟ್ ಒಂಚೂರು ಕಾಮಿಡಿ ಇರ್ತದೆ ಲಾಸ್ಟದ ಬುಡ್ನ ಬೇರೆ ಎವ್ರಿಥಿಂಗ್ ವಾಸ್ ಗುಡ್. ಪ್ಲಸ್ ವಿಶ್ವನಾಥ್ನ ವರ್ಸ್ಟ್ಯಾಲಿಟಿಲ ತೋಜಾರು ಬೇತೆ ಬೇತೆ ನಮ್ಮನಿಡ್ದ ಆ್ಯಕ್ಟಿಂಗ್ ಒಂಜಿ ನಾರ್ಮಲ್ ಅದೊಂದು ಅಜ್ಜರ ಅದೊಂದು ಲೇಡಿ ಅದು ಇಟ್ ವಾಸ್ ಎಂಟರ್ಟೈನಿಂಗ್ ಗುಡ್. ಆಲ್ ದಿ ಬೆಸ್ಟ್. ಮೊದಲ ಇನ್ನಿತ್ತೆ ಒಂಜಿ ಸೈಡ್ ಸುಮಾರು ಜೊತೆ ಸಹಕಾರ ಉಂಡು ಪನರೆ ಪೋಣಂದ ಪೊರ್ತು ಸುಮಾರು ಉಂಡು ಐಕತ್ರ ಕೆಲವೇ ಸಹಕಾರ ಕೊಡ್ತಿನ ಕಲೆ ನೆನಬರಿಕೆ ಮಲ್ತೊಂದಿಲ್ಲ. ವಿಕೆ ಫರ್ನಿಚರ್ಸ್ ಎಡಿ ಅಂಚನೆ ಆಸಿಡ್ ಔಟ್ ಸ್ವರ್ಣಾಕ್ಷರಿ ಟೆಕ್ನಿಕಾ ಇಂಡಸ್ಟ್ರೀಸ್ ನಿಸರ್ಗ ಫುಡ್ ಪ್ರಾಡಕ್ಟ್ಸ್ ಅಂಚನೆ ಜನಪ್ರಿಯ ರೈಸ್ ಕಾರ್ಪೊರೇಷನ್ ರಿಷಿ ಹಾರ್ಡ್ವೇರ್ ಆ್ಯಂಡ್ ಇಂಟೀರಿಯರ್ಸ್ ಮ್ಯಾಂಗ್ಳೂರ್ ರೋಹಾರ್ ಕಾರ್ಪೊರೇಷನ್ ಅಂಚನೆ ರಾಯಲ್ ಗ್ರೋಮ್ ಮಂಗಳೂರು ಮಕ್ಕಳೇ ಮಾತೆರೆಗಳ ಸೊಲ್ಮೆನ್ ಪನೊಂದು ಅಭಿನ ಮಲ್ತಿನ ಈ ಕಲಾವಿದರೆಗಳ ತೀರ್ಪುಗಾರರೆಗಳ ತುಯಿನ ಮಾತೆರೆಗಳ ಸೊಲ್ಮೆನ್ ಪನೊಂದು ಇನಿತ್ತಯ್ಯ ಗೆದ್ದಾಗಪ್ಪ ವಾಟ್ ಕಾಮಿಡಿ.